ಚಿಂತನ ಆ ಪಂಜಂದಾಯ ದೈವದೇವನ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಕೊಂಡಾಣದ ಮೇಲೆ ಸತ್ಯಗಳನ್ನು ಪ್ರಾರ್ಥನೆ ಮಲ್ತೊಂದು ಮಲಯಾಳಗುಡಿ ಚಾಮುಂಡಪ್ಪನ ಪ್ರಾರ್ಥನೆ ಮಲ್ತೊಂದು ಕ್ಷೇತ್ರ ನೆಲೆಯಾಂಚಿತನ ಮಾತ ದೈವದೇವನ ಕೈ ಮುಗಿಯೊಂದು ಗುರು ಹಿರಿಯಕ್ಕೆ ನೆನರಿಕೆ ಮಲ್ತೊಂದು 12ನೇ ವರ್ಷದ ಮತ್ತೆ ವಾರ್ಷಿಕವಾದ ಮಹೋತ್ಸವದ ಶುಭ ಸಂದರ್ಭ ಇದು ಕಾಂಡಿಡ್ದಲಾಗಾಯ್ತು ದೇವತಾ ಸತ್ಕರ್ಮಾಚರಣೆಗಳೇನು ಮಲ್ತೊಂದ ಮಹಾಗಣಪತಿ ದೇವನ ಹೋಮ ಸತ್ಯನಾರಾಯಣ ಪೂಜೆ ಅಂಚನೆ ಕ್ಷೇತ್ರದ ಅಧಿದೇವತೆ ಆಂಜಿತನಪ್ಪ ಮಹಾಲಕ್ಷ್ಮಿಗೆ ಕುಂಕುಮಾರ್ಚನ ಸೇವೆ ಕೂತ ಪೂಜೆ ಸೇವೆಯನ್ನು ಮಾತ್ರ ಅರ್ಪಣೆ ಮಾಡ್ತದೆ ಅಂಚನೆ ಮಹಾ ಅನ್ನದಾನ ಸತ್ಕರ್ಮಾಚರಣೆ ನೆರವೇರಿಸಾದ ಕೊರದು ಅಂಚನೆ ಮೂವಡ್ದಂಗೆ ಲೋಕಗೆ ಬತ್ತಿನ ಕಂಠಕಡದ ಅವರ ವಾರ್ಷಿಕವಾದ ಮಹೋತ್ಸವಕ್ಕೆ ಮಾಡ್ತಾರೆ ಅಂತ ಅನಾನುಕೂಲವಾದಿರ್ತದೆ ಇಂಥ ದಿನಕಾನಾಗ ಆ ಒಂದು ಸೇವೆಯನ್ನು ಪೊರ್ಲು ಮಾಡ್ಕೊಂಡು ಯೋಗ ಭಾಗ್ಯನ ದೇವರಿಗೆ ಎತ್ತಾದ ಬರ್ತೇನೆ ಆ ಮೂಲಕವಾದ ಭಜನಾ ಸೇವೆನೇ ಆ ಅಪ್ಪನ ಸಂವಿಧಾನದ ಅರ್ಪಣೆ ಮಾಡಿಕೊಳ್ಳುವಂಥ ಸಂಕಲ್ಪನ ಮದಿಗೊಂಡ ಮಹಾಲಕ್ಷ್ಮಿ ಮಂದಿರ ಪಿಲಾರು ಈ ಕ್ಷೇತ್ರದ ಸರ್ವ ಭಗವದ್ಭಕ್ತರಲ್ಲಿ ಅಂಚನೆ ಬೇತೆ ಬೇತೆ ರೀತಿಯ ಅಂಚಿನ ನಾನಾ ರೀತಿಯ ಭಜನದ ಭಗವದ್ಭಕ್ತರು ಬರ್ತದೆ ಈ ಕ್ಷೇತ್ರದ ಸೇವೆಯನ್ನು ಮಲ್ಪಿರಲಿದೆ ಅಂಚನೆ ನಮೈನಿ ಕುರುಪನ ಸೇವೆ ಕುರುನಂಚಿತ್ತನ ಸೇವೆ ತಪ್ಪು ಒಪ್ಪಳಿಯುತ್ತಿಲ್ಲ ದೇವರಿಗೆ ಕ್ಷಮೆ ಕೊಡದು ಕುರುಪನ ಕಿಂಚಿತ್ತನ ಅನಂತವಾದ ಸ್ವೀಕಾರ ಮಾಡ್ತದೆ ಭಕ್ತಿಡು ಆ ಅಪ್ಪಿನ ಸುಗಿಪುರಂಚಿತ್ತನ ಸೇವೆ ಇತ್ತ ಪ್ರಾರಂಭ ಮಾಡ್ಕೊಂಡಿಲ್ಲ ಅಂಚನೆ ನಮ್ಮ ಅತಿಥಿ ಅಭ್ಯಾಗತರ ಮಾತುಗಳ ಸೇರೊಂದು ದೀಪನ ಪ್ರಜ್ವಲನ ಮಾಡ್ತದೆ ಈ ಒಂದು ಭಜನಾ ಕಾರ್ಯಕ್ರಮದ ಚಾಲನೆ ಕೊಡುವುದಿಲ್ಲ ಈ ಒಂದು ಮುಹೂರ್ತದ ಇಂಚಿನ ವಿಷಯಗಳಿಗೆ ಪರಿಹಾರ ಮಾಡ್ತಾದ ಅಮೃತಗಳಿಗೆ ಸೇರ್ಪಾಡು ಕೊಡೋದು ಸರ್ವ ಭಗವದ್ಭಕ್ತರಿಗೆ ಅಪ್ಪಿನ ಪೂರ್ಣಾನುಗ್ರಹ ಪ್ರಾಪ್ತಿಯಾದ ಈ ರೀತಿ ಸಂವಿಧಾನದ ಕಷ್ಟ ಅಂತ ಕೈ ಮುಗಿಬಿಡಕ್ಲ ಕಷ್ಟವಾದ ಪರಿಹಾರ ಆದರೆ ಮಾತಿರಗ್ಲಪ್ಪ ಸುಖ ಶಾಂತಿ ನೆಮ್ಮದಿ ಆಯುಷ್ಯ ಆರೋಗ್ಯ ಸೌಭಾಗ್ಯನ ಕೊಡೋದು ಈ ಒಂದು ಪುಣ್ಯಕಾರಿಗೆ ಏನು ಮಾತ್ರ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಅಪ್ಪಿನ ಸೇವೆ ಮಲ್ತಿದ್ದೀರ ಸಹಕಾರ ಮಲ್ತಿದ್ದೀರ ಮಾತಿರಗ್ಲಪ್ಪಿನ ಅನುಗ್ರಹ ಪ್ರಾಪ್ತಿಯಾದ ನನ್ನ ದುಂಬಗಳ ಈ ಕ್ಷೇತ್ರದ ಕಾಲಕಾಲಗಾಪನ ಸೇವೆನ ಮಾತು ನಿರಂತರವಾದ ನಿರ್ವಿಘ್ನಪೂರ್ವಕವಾದ ಪೊರ್ನುಡು ಮಲ್ತುಂಬರ್ಪನ ಯೋಗ ಭಾಗ್ಯನೇ ನಂಗೆ ಮಾತಿರಗಳ ದೇವರ ಪ್ರಸಾದದ ಅನುಗ್ರಹ ಮಲ್ಪಾಡು ನಮ್ಮ ಕುರುಪನ ಸೇವೆನ ಮಾತ ಸಂತೋಷಡು ತನ್ನ ಭಂಡಾರಗಾಪೆ ಸ್ವೀಕಾರ ಮಲ್ತು ಪಡೆದು ಭಕ್ತಿಯ ಕೈ ಮುಗಿದು ಬಂದಿತ್ತು ನಾ ಪ್ರಾರ್ಥನೆ ಶ್ರೀ ಮಹಾಲಕ್ಷ್ಮಿ ಮನರವಾದಾರಂದಕ್ಕೆ ಗೋವಿಂದಾನಿ ಗೋವಿಂದ
Hare
ಮಹಾಲಕ್ಷ್ಮಿ ಮಂದಿರ ಪಿಲಾರ್ ನೇತ 12ನೇ ವಾರ್ಷಿಕೋತ್ಸವದ ಸಲುವಾದ ನಮ್ಮ ಇನಿ ಮಂದಿರಡು ಕಾಂಡೇಡ್ದಿಂಚ ಹೋಮ ಅದು ಐದು ಬಕ್ಕ ಸತ್ಯನಾರಾಯಣ ಪೂಜೆ ಅದು ಅನ್ನ ಸಂತರ್ಪಣೆ ಅದು ಇತ್ತೆ ಬಯ್ಯಾಗ 4 ಗಂಟೆ ಹಿಡಿದು ಬಕ್ಕ ವಿವಿಧ ತಂಡಗಳನ್ನ ಭಜನಾ ಸಂಕೀರ್ತನ ಇತ್ತೆ ನಡ್ತೊಂದುಂಡು ಸುಮಾರು 1978 ಇಸವಿಡ್ದು ಬಕ್ಕ ಒಂದು ಮುಲ್ಪ ವಿವೇಕ್ ಫ್ರಂಟ್ ಸೈಕಲ್ ಬಂಡದ ಒಂಜಿ ಕ್ಲಬ್ಬನ್ನು ಎಂಕಲು ಸ್ಥಾಪನೆ ಮಂತಿತ್ತ ಐದು ಬಕ್ಕ ಇತ್ತ 16ನೇ ವರ್ಷಕ್ಕೆ ದುಂಬು ಎಂಗಲ್ಲ ದಿವಾಕರ ಬಗಂಬಿಲ ಬಂಡದು ನಮ್ಮ ಈ ಊರಿಗೆ ಬತ್ತೇರು ಅರೆಗೆ ಈ ಭಜನಾ ಮಂದಿರದ ಮಿತ್ತು ಬಾರಿ ಮಲ್ಲ ಒಂಜಿ ಬೇತೆ ಬೇತೆ ಯಾರನ್ನ ಬಗಂಬಿಲಡ್ಲ ಆರು ಸತ್ಯನಾರಾಯಣ ಭಜನಾ ಮಂದಿರ ಬಂಡದ ಅಲ್ಪಲ್ಲ ಸ್ಥಾಪನೆ ಮಂತದೆ ಮೂಲ ನಮ್ಮ ಊರುಡ್ಲ ಒಂಜಿ ಭಜನಾ ಮಂದಿರನ ನಮ್ಮ ಈ ಕ್ಲಬ್ಬದ ನೇಡ್ದು ಮಾತ ಪೊಂಜವನಕ್ಲೆಗ್ಲ ಉಪಕಾರ ಆಪಿಲೆಕ್ಕ ಸಹಾಯ ಆಪಿಲೆಕ್ಕ ಮೂಲ ಒಂಜಿ ಭಜನಾ ಮಂದಿರನ ನಮ್ಮ ಸ್ಥಾಪನೆ ಮಂತ್ಪುಗವಂತನೆಕ್ ಮಾತನಲ್ಲ ಅಭಿಪ್ರಾಯ ಎರಡು ಒಪ್ಪಿಗೆ ಪ್ರಕಾರ ಮೂಲ 16 ವರ್ಷಕ್ಕೆ ತುಂಬ ಎಂಕಲು ಈ ಮಹಾಲಕ್ಷ್ಮಿ ಮಂದಿರನ ಸ್ಥಾಪನೆ ಮಂತನು ಐದು ಬಕ್ಕ ನಿರಂತರವಾದ ಮುಲ್ಪ ಭಜನಾ ಕಾರ್ಯಕ್ರಮ ನಡ್ತೊಂದು ಬೈದನು ಅವತ್ತಂದೆ ಪ್ರತಿ ವರ್ಷ ಅಲ್ಲ ಮೂಲ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಭಾರಿ ಗೌಜಿಡೆ ಮಂತೊಂದಿತ್ತ ಇತ ಬಹುಶಃ ಒಂಜಿ 2 ವರ್ಷ ಈ ಕೊರೋನಾ ಮಹಾಮಾರಿ ಹಿಡ್ದವರ ನಂಗೆ ಮಸ್ತ್ ಗೌಜಿಡ್ ಮನ್ಪೇರ ಆಯ್ಜಿಡ್ಲ ನಮ್ಮ ಸಾಂಪ್ರದಾಯಿಕವಾದ ನಮ್ಮ ಭಜನಾ ಸಂಕೀರ್ತನದೊಟ್ಟಿಗೆ ನಮ್ಮ ಈ ಒಂಜಿ ಕಾರ್ಯನು ಈತನೇಟ ನಡಪ ಒಂದು ಬೈದ ಇನಿ ಬಹುಶಃ ಕಾಂಡೇಡ್ದಿಂಚಲ ಇಡೆಮುಟ್ಟಲ ಒಂಜಿ ಯಶಸ್ವಿ ಆತ ನಡ್ತೊಂದು ಬೈದನು ಬಕ್ಕೊಂಜಿ ನೇತ ಇಡೇಟ್ ಒಂಜಿ ಬೇಜಾರದ ಸಂಗತಿ ದಾದ ಅಂದ್ಕೊಂಡ ಈ ಒಂಜಿ ಮಂದಿರಗೂ ಜಾಗೇನು ಕೊಡ್ತೀನಿ ಅಂಚಿನ ಪ್ರಮುಖರಾಯಿನ ನಮ್ಮ ಊರದ ಹಿರಿಯರಾಯಿನ ವಾಮನಗಟ್ಟಿ ಬಲ್ಲಿಯೊಟ್ಟು ಮೇರೆ ಕೋಡೆ ತಾನೇ ಅಕಸ್ಮಾತ್ ಆದ ಒಂಜಿ ದೈವಾಧೀನರಾಯಿನ ಎಂಕ್ಲೆಗೆ ಭಾರಿ ಬೇಜಾರದ ಸಂಗತಿದ ನಡುಟು ಎಂಕುಲು ಭಾರಿ ಒಂಜಿ ಸರಳ ರೀತಿಡ್ ಈ ಒಂಜಿ ಭಜನಾ ಒಂಜಿ ಕಾರ್ಯಕ್ರಮನು ಈತನೆಟ ನಡಪ ಒಂದು ಬೈದ ಐಕ್ ಈ ಊರದ ಬೊಕ್ಕ ಪರ ಊರದ ಮಾತಾ ಭಕ್ತಾಭಿಮಾನಿಗಳು ಎಂಕ್ಲೆಗೆ ಮಾತಾ ವಿದಟ್ಲ ಸಹಾಯ ಸಹಕಾರ ಮಂತಿದ್ದೇನೆ ಅಕ್ಲೆಗೆ ಪೂರ ಈ ಒಂಜಿ ಸಂದರ್ಭಡು ಎಂಕಲು ಧನ್ಯವಾದನ ಕೊರೊಂದು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಡು ಏರು ಮತ್ತು ಬೈದ್ಯರ ಅಕ್ಲೆಗೆ ಆ ಮಹಾಲಕ್ಷ್ಮಿ ಅಪ್ಪೆ ಸಕಲ ಐಶ್ವರ್ಯನ ಕೊರದು ಕಾಪಾಡೋಡು ಪಂಡದು ಯಾನ ಈ ಮಹಾಲಕ್ಷ್ಮಿ ಮಂದಿರದ ಪರವಾದ ಯಾನ ಇನಿ ಪ್ರಾರ್ಥನೆ ಮಂತೊಂದಿಲ್ಲ. ಮಹಾಲಕ್ಷ್ಮಿ ಮಂದಿರದ 12ನೇ ವರ್ಷದ ಉದ್ಘಾಟನೋತ್ಸವದ ಈ ಸಂದರ್ಭಡು ಯಾನ ಕೇವಲ ಕೊಂಡ ಮುಲ್ಪ ಎಂಕ್ಲು ಸುಮಾರು 16 ವರ್ಷದ ದುಂಬು ಮುಲ್ಪದ ಎಲ್ಲೆಲ್ಲಿ ಯುವಕಿಯರು ಪೂರ ಸೇರಿದು ಮುಲ್ಪ ವಿವೇಕ ಒಂದು ಕ್ಲಬ್ ನಡಪ ಹೊಂದುತ್ತೇವೆ ಆಂಡ ಮುಲ್ಪ ಕ್ಲಬ್ ಬೊಡಿಚಿ ಮುಲ್ಪ ನಮ್ಮ ಮಾತ್ರೆಗಳ ಊರ್ದಾಕ್ಲೆಗೆ ಮಾತ್ರೆಗಳ ಪ್ರಯೋಜನ ಹಾಕ್ಲೆಕ್ಕ ಒಂದು ಭಜನಾ ಮಂದಿರ ಆವಡು ಮಾಡ್ಕೊಂಡು ಮನಸ್ಸು ಆ ಮಹಾಲಕ್ಷ್ಮಿ ಮಕ್ಕಳ ಮಾತೆರ್ನ ಮನಸ್ಸನ್ನು ಪರಿವರ್ತನೆ ಮಾಡ್ತದೆ ಎಲ್ಲೇ ಜಾಗಡು ಮಲ್ಲ ಕೆಲಸವನ್ನು ಮಲ್ಪಾದ ಕೊರ್ಪುಲಂಚಿನ ಮಹಾಲಕ್ಷ್ಮಿಗೆ ನಾವು ಮಾತೆಲ್ಲ ವಂದನೆಗಳನ್ನು ಧನ್ಯವಾದವನ್ನು ಅರ್ಪಿಸ್ತೀವಿ. ಅಂಚೆ ಇಂದು ಬರ್ತದೆ ಈ ಕಾರ್ಯಕ್ರಮಗಳು ಭಾಗವಹಿಸಿನ ಅಂಚಿನ ಮಾತೆರೆಗಳ ಭಜನಾ ಮಂದಿರದ ಪರವಾದ ವಂದನೆಗಳನ್ನು ಅರ್ಪಿಸುವ ಮಹಾಲಕ್ಷ್ಮಿ ಮಂದಿರ ಪಿಲಾರ್ ಭಾರಿ ವರ್ಷದಿಂದ ಮುಲ್ಪ 16 ವರ್ಷದಿಂಚಿ
ಈ ಮಹಾಲಕ್ಷ್ಮಿ ಮಂದಿರದ ಒಂಜಿ ಮಂದಿರ ಅಂಡ ಮುಲ್ಪ ಸುಮಾರು 35 ವರ್ಷದ ಇಂಚಿ ವಿವೇಕ್ ಫ್ರೆಂಡ್ಸ್ ಸರ್ಕಲ್ ನೆಟ್ಟು ದುಮ್ಮೂರ್ದಿಂಚಿ ಸುಮಾರು ಜವನಿಯರು ಮತ್ತು ಈ ಒಂದು ಕ್ಲಬ್ ಆದ ಇತ್ತಂದರೆ ಅವೇನೇ ಪುನರ್ ಬರ್ತಾರೆ ಬಂಡ ಭಜನೆಗೆ ಆ ತಂಡಲೇನು ಪೂರ ಭಜನೆದ ಮುಖಾಂತರ ಮಹಾಲಕ್ಷ್ಮಿ ದೇವಿನ ಒಂಜಿ ವಿಶೇಷವಾದ ಈ ಮಹಾಲಕ್ಷ್ಮಿ ಮಂದಿರ ವಿಶೇಷವಾದ ಮುಲ್ಪ ಸ್ಥಾಪನೆ ಆತಂದು ನೆಕ್ ಕಾರ್ಯಕರ್ತರೆ ಮಸ್ತ್ ಜನ ಬಂಡೈತೆ ಇನ್ನೀತೆ ಶೇಖರ್ ಗಟ್ಟಿ ಮಜಾಲ್ ಅಂಜನೆ ಸುಮಾರು ಹಿರಿಯರು ಶೇಖರ್ ಗಟ್ಟಿ ಮಜಾಲ್ ಬೊಕ್ಕ ನಮ್ಮ ದೇವಪ್ಪ ಮೂಲ್ಯ ನಾಗೇಶ್ ಅಂಜೆ ದಂಪತಿಲು ಬೊಕ್ಕ ಸದಾನಂದ ಗಟ್ಟಿ ವಸಂತಿ ಗಟ್ಟಿ ಅಂಜನೆ ಮಹಿಳಾ ವಿಭಾಗ ಮುಲ್ಪ ಭಾರಿ ಮಹಿಳಾ ವಿಭಾಗದ ಅಧ್ಯಕ್ಷರಲ್ಲಿ ಶೋಭಾ ಅಂಜನೆ ಗೌರವಾಧ್ಯಕ್ಷರಲ್ಲಿ ಸವಿತಾ ದಿವಾಕರ್ ಅಂಚೆನೆ ನಮ್ಮ ಕಾರ್ಯದರ್ಶಿ ಭಾರಿ ಪ್ರಯತ್ನ ಬರ್ತದೆ ನಮ್ಮ ಆನಂದ ಇರಲಿರು ಅಂಚೆನೆ ಕೋಶಾಧಿಕಾರಿ ಅಂಚೆನೆ ನಮ್ಮ ಅಧ್ಯಕ್ಷರು ರಮೇಶ್ ಗಟ್ಟಿ ಅಂಚೆನೆ ಮಸ್ತ್ ಜನ ಈ ಒಂಜಿ ಹೊಂದಾಣಿಕೆಡಿ ಈ ಮಂದಿರನು ಭಾರಿ ಪೊರ್ಲುಡು ಎಡ್ಡೆ ರೀತಿಯಲ್ಲಿ ಒಂದು ವ್ಯವಸ್ಥಿತ ರೀತಿಯಲ್ಲಿ ಈ ಮಂದಿರ ನಡಪ ಹೊಂದಿತ್ತಿನ ಅಂಚಿನ ಕಾರ್ಯಕರ್ತೆಯರು ಬಂದ ಮಹಿಳಾ ವಿಭಾಗಡು ಒರಿ ಮಿತ್ತು ಒರಿ ತೀರ್ತು ಮನೆ ಬಂದ ದಾಲ ಇಜ್ಜಾಂದಿನ ಪೋರ್ತರು ಮೂಲ ಬರ್ತದೆ ಒಂಜಿ ಅಡಿಪುನೇರ್ದು ಬತ್ತಿನ ಅಂಚಿನ ಪ್ರತಿ ಒಂಜಿ ಈ ಮಂದಿರನು ಇನ್ನೀಗ 16 ವರ್ಷ ಆತು ನಂದಲ್ಲ ಇತ್ತೆ ಇಂಕ್ಲು ಹೊಸತ್ತು ಮಲ್ತಲೇಕನೆ ಈ ಮಹಿಳಾ ವಿಭಾಗದಾಗಲು ಅಂಚೆನೆ ನಮ್ಮ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಕಾರ್ಯದರ್ಶಿ ಅಂಚೆನೆ ಸರ್ವ ಸದಸ್ಯರು ಐಡ್ವಕ್ಕ ನಮ್ಮ ಈ ಮಂದಿರದ ಸದಸ್ಯರಗಳು ಎಡ್ಡೆ ರೀತಿ ನಿನ್ನ ವ್ಯವಸ್ಥಿತ ರೀತಿ ನಡಪದಲ್ಲಿ ಒಂಜಿ ಕೋಡೆಂಜಿ ಎಂಗ್ಳಿಗೆ ಒಂಜಿ ದುಃಖಕರನ ವಿಷಯ ನಮ್ಮ ಈ ದುಂಬು ಜಾಗ ಮುಲ್ಪ ಕೊಡ್ತೀನಂಚಿನ ವಾಮನ್ ಕಟ್ಟಿ ಹಾಕ್ಲ ಒಂಜಿ 6 ಕೋಡೆ ದೈವಾಧೀನ ದೇವರ ಪಾದವನ್ನು ಸೇರಿಯರು ಆ ದೇವರ ಪಾದವನ್ನು ಆರೆಗೆ ದೇವರು ಅದು ಸ್ವರ್ಗಕ್ಕೆ ಸುಲಭವಾದ ಸಾಧೀನ ಕೊರದು ಆ ಸ್ವರ್ಗೋಡು ಅಲ್ಪ ಆರು ಎಡ್ಡೆನೆ ಅರೆ ದೇವರು ಎಡ್ಡೆನೆ ಮಲ್ಪಡ ಬಂದದ್ದು ಅಪ್ಪೆ ಮಹಾಲಕ್ಷ್ಮಿಡ ಆರೆಗೆ ಎಂಗ್ಳು ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಆರೆಗೆ ಆರೆ ಇತ್ತಿನ ಪಕ್ಕ ಮುಲ್ಪ ಎಂಗ್ಳಿಗೆ ಮಸ್ತ್ ಎಡ್ಡೆನೆ ವಿಷಯರೇನು ಪೂರ ಕೊರೊಂದಿತ್ತೇರು ಅಂಚೆನೆ ಆರೆಗಲ ಇಲ್ಲದಾಗ್ಲಿಗಲ ಮಾತ ದೇವರು ಎಡ್ಡೆ ವಿಷಯನು ಕೊಡ ಎಡ್ಡೆಪ್ಪನೆ ಕೊಡ ಬಂದದ್ದು ಮಹಾಲಕ್ಷ್ಮಿ ಅಪ್ಪಡೆ ಪ್ರಾರ್ಥನೆ ಮಲ್ತೊಂದು ಇಡೀ ನಮ್ಮ ಈ ಮಹಾಲಕ್ಷ್ಮಿ ಕ್ಷೇತ್ರಕ್ಕೆ ಬತ್ತಿನಂಚಿನ ಮಾತ ಭಕ್ತ ಬಂದೇರು ಅಂಚನೆ ಇನಿ ಇತ್ತಿನ ಸರ್ವ ಸದಸ್ಯರು ಅಂಚಿನ ಏರು ಮಾತ ಎಲ್ಲಿಜ ಜೋಕು ಮಾತ ಭಜನೆಗೆ ಬೈದೇರು ಅಕ್ಲೆಗಲ ಮಾತ ಎಡ್ಡೆ ಮಲ್ಪಾಡು ಬಂದದ್ದು ಅಪ್ಪೆ ಮಹಾಲಕ್ಷ್ಮಿಯ ಪ್ರಾರ್ಥನೆ ಮಲ್ತೊಂದು ಈ ವಿಷಯನು ಮಾತ ಆ ಜೋಕ್ಲೆಗಾಡು ಮಲ್ಲಾಕ್ಲೆಗಾಡು ಎಲ್ಲಿಯಾಕ್ಲೆಗಾಡು ದೇವರ ಅಪ್ಪೆ ಸುಖ ಶಾಂತಿ ನೆಮ್ಮದಿನ ಕೊರಡು ಬಂದದ್ದು ದೇವರ ಪ್ರಾರ್ಥನೆ ಮಾಡಿ ಅಂಚನೆ ಇನಿ ಒಂಜಿ ಗಣೇಶ್ ಕುಮಾರ್ ಬಂದು ಒಂಜಿ ಸನ್ಮಾನ ಮಲ್ತೇರು ವಿಟಿಯೋಡು ಆಜನೆ ರ್ಯಾಂಕನ್ನು ಬೈದೇರಾರು ಆರೆಗಿಲ್ಲ ಆ ಅಪ್ಪೆ ಮಹಾಲಕ್ಷ್ಮಿ ದೇವಿಯರು ನನಾತಾನ ಜೀವನೋಡು ಎಡ್ಡೆನೆ ಮಲ್ತು ಕೊರಡು ಬಂದ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಮಹಾಲಕ್ಷ್ಮಿ ಮಂದಿರೋಡು ಇಂಚಿನ ಎಡ್ಡೆಡ್ಡೆ ವಿಷಯಲೇನು ಮಾತ ಮಲ್ತೊಂದಿಪ್ಪನ ಹತ್ರ ಇನಿ ಆ ಬಾಲೆ ಗಣೇಶ್ ಕುಮಾರ್ ಬೇತಿ ಇರ್ಲಾತಿ ಎನ್ನ ಮಗೇನು ಎಂಕ್ಲು ಒವೇ ರೀತಿಡು ಆಕಲೆ ಎಂಕ್ಲು ಒವೇ ರೀತಿಡು ಸಹಾಯ ಸಹಕಾರ ಮಲ್ತನೆ ಬಿಡ್ದಂಡ ಓದಿನ ವಿಷಯಡು ಒವೇ ಟ್ಯೂಷನ್ ಕೊರಂದೆ ತನ್ನ ಒಂಜಿ ದೇವೇರು ಆಗ ಶಕ್ತಿನಿ ಕೊರ್ದು ಯುಕ್ತಿನಿ ಕೊರ್ದು ಎಡ್ಡೆ ರೀತಿಡು ಬೆಳವಣಿಗೆನು ಕೊಡ್ತೇರು ಅಂಚನೆ ನನ್ನ ಮುಲ್ಪೈತಿನ ಅಂಚಿನ ಜೋಕ್ಲೆಗೆ ಮಾತ ಅಕ್ಲಾಕ್ಲೆ ಓದುದು ಅಕ್ಲಾಕ್ಲೆ ಎಡ್ಡೆ ವಿದ್ಯಾಭ್ಯಾಸ ಮಲ್ಪಾಡು ಪಣದು ಅಪ್ಪೆ ಮಹಾಲಕ್ಷ್ಮಿ ಮಾತ ಜೋಕ್ಲೆಗೆ ಸ್ಟೂಡೆಂಟ್ನಾಗ್ಲೆಗೆ ಎಡ್ಡೆ ರೀತಿದ ಆಯುಷ್ಯ ಆರೋಗ್ಯನ ಕೊರಡು ಬಂದದ್ದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಇನಿ ಈ ಪಿಲಾರ್ಡ್ ಗಣೇಶ್ ಕುಮಾರ್ ಬಂದ್ಪಣ ಒಂಜಿ ಬಾಲೆ ಅಂಚ ರ್ಯಾಂಕ್ ಬತ್ತೇನೆ ಅಂಚೆನೆ ಈ ಪಿಲಾರ್ದ ಮಾತ ಜೋಕುಲ್ಲ ರ್ಯಾಂಕ್ನ ಬರಾಡು ಅಕ್ಲಾಕ್ಲ ಒಂಜಿ ಎಡ್ಡೆ ಉದ್ಯೋಗನು ದೇವರ ಕೊರಡು ಪಣದು ಪ್ರಾರ್ಥನೆ ಮಲ್ತೊಂದು ಪಾತ್ರೆನ ಚಂದಿಕ್ಲೆ ಮಾತ ವಂದನೆ ಮಲ್ತೊಂದು ಎನ್ನಡ ಪಾದ ಜೈ ಹಿಂದ್ ಜೈ ಕರ್ನಾಟಕ. Govinda,